ನಮ್ಮ ರಾಜ್ಯಭಾರ ಮತ್ತು ಮೈದಿನ ಸೋಮನಾಥೇಶ್ವರ ದೇವರನ ದಯ ಧರ್ಮೋತ್ತರ ತಕ್ಕಾದು ಭೂಮಿದ ಅಧಿಪತಿ ನಾಗದೇವರನ್ನು ತುಂಬತ್ತಾದಿ ಒಂದು ಕಟ್ಟಡಿತ್ತಿನ ಮಮ್ಮಯ್ಯನ ಪಾದನು ಬದೊಂದು ಜಲತೂತು ನೆಲೆಯನ ವರ್ತಿ ಉಳ್ಳಾದಿನ ತುಂಬತ್ತದಿ ಒಂದು ಉತ್ತದ ಪಾಮುಡ್ ನೆಲೆಯನ ಸರ್ವಶಕ್ತಿನೆಲ್ಲ ತುಂಬುದಿ ಒಂದು ಪತ್ತನೂದಾಲೆಲ್ಲ ಒಂಜಿ ರಾಜ್ಯನ ತುಂಬುದಿ ಒಂದು ಪ್ರಾರ್ಥನೆ ಮಲ್ಪುಂದಾನಂದಿಕೆ ಅನ್ನಗ ದೈವರಾಜ ಕೋರ್ತ ಪರಿವಾರ ಸತ್ಯರಣ ಮತ್ತೊಂದು ಕೆರಬೇಲ್ದ ಮನ್ನಿಡೆ ಅವರಾಣಿ ಕಾಡುಬತ್ತು ಗಜಪಾರ್ಧನಿ ಜಾತರದ ಬಂಟ ಸಾಧ್ಯ ಮಾಯಕರ ಕಾಲಾವಾದಿದ ಕಟ್ಟಿ ನೀ ವರ್ಷಾವಾದಿದ ಸೇವೆ ಪಾಡುಡು ಗಜಕಮ್ಮ ಏರಡು ಚಪ್ಪರ ಕಟ್ಟೊಡು ಬಲ್ಲೋಲಿ ಮುಂಜಿ ಹೋಮುಡು ಮೂಜಿ ನೇಮನು ನಿರ್ವಿಘ್ನದಾಂತ ಕರಿಪವನ ಚಿತ್ತನ ಸಮಯ ಸಂದರ್ಭ ವಿಷಕಲಿಗೆ ಎತ್ತನಿಂದಾಂಡ ಅಮೃತಕಲಿಗೆ ಮಲ್ಪಾದು ತನ ದೈವರಾಜ ಕೋರ್ದಪ್ಪು ಬನ್ಪಿನ ತನ ಕಚ್ಚೂರ ಕಟ್ಟು ಉಪ್ಪೂರ ಮೂಲ ಕೋಡಿಕೊಂಡಾಲ ನೆಲೆ ಅಪ್ಪೆಗೊರಿ ಬಾಲೆ ಬಾರೆಗೊಂಜಿ ಕೈಲ್ದಲಕ ಕಚ್ಚೂರ ಗುತ್ತುನು ಬುಡೊಂಡೇರು ಗರ್ಭಗೊಂದೊಂಡೇರು ಅಪ್ಪೆ ಕಚ್ಚೂರ ಮಾಲ್ದಿಗು ಮಾಯಕದ ಗರ್ಭ ಪುಟ್ಟುಂಡು ಕೈಗಾರ್ ಬೇಲಿ ಕಾವಂದೇರು ಬರ್ಪೇರು ಅಪ್ಪೆ ಕಚ್ಚೂರ ಮಾಲ್ದಿನ ಕೈಕು ಬೇಡಿ ಪಾಡಿಯರು ಕಾರುಗೆ ದಿಂಡ ಸಂಕಲ ಗೋತೇರು ಜೈಲ ಮುದ್ದಿಗೆ ಗೆಲು ತಂದು ಪೋಯರು ಕತ್ತಲದ ಕೋಣೆಡು ಪಾಡಿಯರು ಬೀಗ ಸರ್ಕೋಲು ಗೋತೇರು ಅಪ್ಪೆ ಕಚ್ಚೂರ ಮಾಲ್ದಿ ಕನ್ನಡಿ ಕನ ದುಃಖದೆತ್ತೋಲು ಅರೆ ಕಾಲನೆ ಉಲ ದೋಷನೆ ಇಂಗು ಭತ್ತದ ನುಪ್ಪು ತಿನ್ಪುನ ಕಾಲ ಬತ್ತನಿಂದ ಬನುವಲು ಅಪ್ಪೆ ಕಚ್ಚೂರ ಮಾಲ್ದಿಗೆ ಆಜಿ ತಿಂಗೋಲು ಕರಿವುಡು ಏಳು ತಿಂಗೋಲ್ದ ಪಿಂಡೇಡು ಗೆತ್ತದ ಬಲು ಭಾಷ ಕೊರ್ಪುಡು ಬಾಲೆ ಪೋಡೆಡಪ್ಪರೆ ಸಿಲ್ಪಡಪ್ಪರೆ ಕನ್ನಡಿ ಕನ ದುಃಖ ದೆಪ್ಪಡಾಲಪ್ಪರೆ ಕಚ್ಚೂರ ಭೂಮಿ ದೊತ್ತೋರಂಬಲಿನು ಮತ್ತೊಂದು ಪೋಯಿಲಪ್ಪರೆ ಬನ್ಪುಡು ಅಪ್ಪೆ ಕಚ್ಚೂರ ಮಾಲ್ದಿನು ಜೈಲ ಮುದ್ದಿಗೆ ಎಡ್ದಾಂಡ ಬುಡುಗಡೆ ಮಲ್ತೇರು ಬಾಯಿಕದ ಬಲು ಮನಬಾಡಿಯರು ಬಾಯಿಗೆ ರುಚಿ ತಿನ್ಪಾಯರು ಅಪ್ಪೆ ಕಚ್ಚೂರ ಮಾಲ್ದಿಗೆ ಒರ್ಮ ತಿಂಗೋಲು ಕರಿವುಡು 10 ತಿಂಗೋಲು ಬತ್ತುಡು 10 ದಿನಮಾನ ಪವನಗ ಕನ್ನಡಿ ಕನಬೇನೆ ಬೆರಿಟ್ಟು ಬೆರಿಬೇನೆ ಬಂಜಿಡು ಬಾರದ ಬೇನೆ ತೋಜುಡು ಭೂಮಿಗೆ ಜನನ ಚಿತ್ತನ ಬಾಲೇನು ಅಪ್ಪೆಲ ಅಮ್ಮೆಲ ತೊಟ್ಟಿಲ್ಡು ಬಾಡುವೇರು ಕಡಿಯಂಗಡಿ ಬಿದಡುವೇರು ಕೊಡಿಯಂಗಡಿ ಬಿದಡುವೇರು ಬಾಲೆ ಪುಡುದಿನ ಗಲಿಗೆ ರಾಶಿದು ಓಡು ಬಂಡೇರು ಬಲ್ಲಾಯ ಬಲಿಮೆಗೆ ಬೋಪೇರು ಬಾಲೆ ಪುಡುದಿನ ಗಲಿಗೆ ರಾಶಿಂದಿಗೆ ಅನ್ನಗ ಸೂರ್ಯನ ಉದಯಗೂ ಚಂದ್ರನ ಪುಣ್ಯಮದ ಬಲ್ಪುಗೂ ರೋಹಿಣಿ ನಕ್ಷತ್ರ ಕರಿಯಮಾವಾಸೆ ಸೋಮವಾರ ದಿನ ಬಂಡೇರು ಬಾಲದ ಗಲಿಗೆ ರಾಶಿ ತೂನಗ ಬಾಲೆಗೆ ಮರಣಜ್ಜಿ ಬಂಡೇರು ಬಾಲೆನಾಲಜ್ಜ ನಡಪುನಗ ಅಪ್ಪೆ ಅಮ್ಮಗು ಮರಣಂದು ಬಂಡೇರು ನಮ್ಮ ದೈತ್ಯ ನೆಲ ಮಲ್ಲಜ್ಜಿ ಬಾಲೆ ಮಾತ್ರ ಬದುಕೊಡು ಬಂಡೇರು 14 ದಿನತ್ತ ಬಾಲೆ ಕೋಡಿಕೊಂಡಾಲ ಗುತ್ತು ಒಡಂಗೆ ಮನ್ನಾರು ಬರ್ಪೇರು ಏರು ಕಚ್ಚೂರ ಮಾಲ್ದಿಯ ಬಂದು ಮೂಜಾಲೆತ್ತೇರು ಮುಂಜಾವು ಕೊಂಡಲು ತಿರ್ತದು ಒಂಡೇರು ಬಾಲದ ಪೊರ್ಲದು ಏರು ಸತ್ಯದ ಬಾಲ ಅಂದಾಂಡ ಸರಂಗ ಬತ್ತ ಪೂರ್ಲ ಬಂಡೇರು ಮಾಣಿಕ್ಯದ ಬರುವ ಒಂಡೆ ಗಜಪುಷ್ಪದ ಮಾಲ ಒಂಡೆ ಬಂಡಾರ ಸರಂಗಕ್ಕೆ ಬೂರೊಂಡೆ ಇಲ್ಲಬಹುದು ಮಲ್ಲ ಒಂಡೆ ಕುಲ್ದು ತಿನ್ನಡಾ ಬಬ್ಬು ತಿರುಗಿ ತಿನ್ನಡಾ ಬಬ್ಬು ಕುಲ್ದು ತಿಂದಂದಾಂಡ ಪುಣ್ಯ ಮುಟ್ಟುದು ಪೋವು ತಿರುಗಿ ತಿಂದಂದಾಂಡ ಆಸ್ತಿ ಬದುಕು ಮಾಡ್ದು ಪೋವು ಬೇಲೆ ಮಲ್ಪುರ ಬಬ್ಬು ಅರ್ಕಲ್ಲ ಗುಡ್ಡೆ ಮುಲ್ಕಲ್ಲ ಪದವುಡು ಬೆತ್ತಗೈ ಕಂಜಲಿನ ಮೇಪ ಒಂಡೆ ಕಪ್ಪುದ ಬೆತ್ತಗಾಂಡ ಒಲ್ದದ ಬಟ್ಟ ದೀಪ ಒಂಡೆ ಒಲ್ದದ ಬೆತ್ತಗಾಂಡ ಕಪ್ಪುದ ಬಟ್ಟ ದೀಪ ಒಂಡೆ ಅರ್ಕಲ್ಲ ಗುಡ್ಡೆ ಮುಲ್ಕಲ್ಲ ಪದವುಡು ಏಳು ಸಂಗೀತನು ಹೊರಡೆ ಬಾರಿಸ ಒಂಡೆ ನಡ ಕೊಳಂಕೂರ ತಾರಿಗೆ ಬತ್ತೊಂಡೆ ಕುಂಜಿ ಬುಜಾರ್ದಿನ ಭಕ್ತಿ ಗುಲಿಯೊಂಡೆ ಕಲ್ಲಾದು ಕೊಡಿಯೊಂದು ಶಿವಲಿಂಗಾದು ಮೂಡೊಂಡೆ ನನ್ನ ಹಲವಾರು ಕಡೆಟ್ಟು ಕೆಲವಾರು ಮುಂಚೊಂದು ನಿರ್ಮಿತ ಮಲ್ತೊಂದು ಕಟ್ಟೆಡ್ದು ಕಟ್ಟೆ ಕಡುಡ್ದು ಕೊಡುತ್ತಾ ಉಡ್ತಾ ಬತ್ತೊಂದು ಸೋಮನಾಥೇಶ್ವರ ದೇವರಿಗೆ ಮಾಜ ಬೇಡಿ